ಅಷ್ಟಮಿಗಿತ್ತ ಬಾರಿ ಮಲ್ಲ ಸ್ಪರ್ಧೆ ದಿತ್ತ. ಹೋಯ್ತಾವು. ಬೇತೆ ಬೇತೆ ಮಾತುಂಡು. ಒಂಜಿ ಕರ ದರ್ಪಣು. ವಿಶೇಷವಾದ ತುಯ್ಯರ ಕುಸ್ಸಿ ಅಪಣ ಹೋಗುತ್ತದೆ. ಜೋಕುಲ್ನ ಕೃಷ್ಣ ವೇಷ. ಗೋಪಾಲ ಬಾಲಕನೇ ಕೃಷ್ಣ ಗೋಕುಲ ಬಾಲಕನೇ, ಗೋಪಾಲ ಬಾಲಕನೇ ಕೃಷ್ಣ ಗೋಕುಲ ಬಾಲಕನೇ, ಗುರುವಾಯೂರಂಬಲ ಶ್ರೀ ಗೋಪಾಲ ಬಾಲಕನೇ. ಕ್ರಮ ಸಂಖ್ಯೆ 421 ಶ್ರೀಧರ ಕೃಷ್ಣ. ವೇಣು ಗೋಪಾಲ. ಅದಲ್ಲ ಅದಲ್ಲ. ಕೃಷ್ಣ ಕೃಷ್ಣ ಬಾಲ ಕೃಷ್ಣ ನಂದನಂದ ಗೋಪಿ ಕೃಷ್ಣ, ಕೃಷ್ಣ ಕೃಷ್ಣ ಬಾಲ ಕೃಷ್ಣ ನಂದನಂದ ಗೋಪಿ ಕೃಷ್ಣ. ಬಾಲೆ ಪುಟ್ಕನೆ ಪುಟ್ಕನೆ ಉದ್ದಾಗ್ಲಿ ಬೇರೆ ಆಪುಚಿಂದು. ಹೂ ಅಂಚ ಅಂಚ ಅಂಚ. ಪಂಚಿನ ನಾಪುನ. ಮುಗುರುದ ತೆಲಿಕೇಡು ಬಲೆ ಬಲೆ ಕೃಷ್ಣ, ಇರೆ ಪುಗರಲ್ಡ ಮುಗಿಯಲ್ದಿ ಗುರುತ ಕೃಷ್ಣ. ಕಮಲಕ್ಕ ಅಮ್ಮ ಅಮ್ಮ. ಹಿಡಿತ ಪ್ರಥಮ ಬಹುಮಾನ ಸುರುತ್ತ ಆತುಜಿ ಬೇ ಯಾ ಪೂಜಾ. ಓ ಸಪ್ರೆ ಮಾಮು ಗಬ್ಬು ದೀಪೆ ಬೇಗ ಪಂಡಿದ್ದೀನಿ. ಕೃಷ್ಣ ಕೃಷ್ಣ ಬಾಲ ಕೃಷ್ಣ ನಂದನಂದ ಗೋಪಿ ಕೃಷ್ಣ, ಗೋವರ್ಧನೋದ್ಧಾರ ಗೋಪಾಲನ, ಗೋವರ್ಧನೋದ್ಧಾರ ಗೋಪಾಲನ. Yaksha Telike. This program is sponsored by Northern Sky, JV Building opposite Government College, Hampankatta, Mangalore. Powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru, Agri Enterprises, Electronics and Furnitures, and Rohan Corporation, Rohan City, Vijay, Mangalore. Yaksha Telike. ಪರಮ ಪಾವನಿ ಶ್ರೀ ರಾಜರಾಜೇಶ್ವರಿ, ಪರಮ ಪಾವನಿ ಶ್ರೀ ರಾಜರಾಜೇಶ್ವರಿ, ಪರಮ ಪಾವನಿ ಶ್ರೀ ರಾಜರಾಜೇಶ್ವರಿ, ಪಾಲಿಸು ಎಮ್ಮನು ಶಂಕರಿ, ಪಾಲಿಸು ಎಮ್ಮನು ಶಂಕರಿ, ಪರಮ ಪಾವನಿ ಶ್ರೀ ರಾಜರಾಜೇಶ್ವರಿ. ಭಾವಕ ಭಜಕನ ಜ್ಞಾನವ ಬೆಳಗಿದು, ಭಾವಕ ಭಜಕನ ಜ್ಞಾನವ ಬೆಳಗಿದು, ಷಣ್ಮುಖ ಜನನಿ ಸುಜ್ಞಾನಕರಿ, ಷಣ್ಮುಖ ಜನನಿ ಸುಜ್ಞಾನಕರಿ, ಪರಮ ಪಾವನಿ ಶ್ರೀ ರಾಜರಾಜೇಶ್ವರಿ ದುರ್ಗ ಪರಮೇಶ್ವರಿ ಅಮ್ಮ. ದಿನದ ದೇವಿರ ಮೂಡು ಪೊರ್ತುಡು ಅಷ್ಟಮಿದ ದಿನ ಜೋರು ಆಗ ಗುಣತ ಜೋಕ್ಲೆಗೆ ಪಾರ್ದು ವರ್ಣನೋ ಗುಣತ ಜೋಕ್ಲೆಗೆ ಪಾರ್ದು ವರ್ಣನೋ ಗಣತ ಕೃಷ್ಣನ ತೋಡನ್ಪಿನಾಯ್ ಗಣತ ಕೃಷ್ಣನ ತೋಡನ್ಪಿನ ನೆನೆತು ದೌರೋ ಬೊಕ್ಕ ಬಂದೆ ಏನಾಯ್ತದೆ ಗೊತ್ತಾಯ್ಜಿರಿ ಆಯ್ತಾತಿನ ಗೊತ್ತಾಯ್ತು ನಿಂಗೆ ಬೊಕ್ಕ ಕೋಡಿ ನಿದ್ರೇನೆ ಅಜ್ಜಿ ದಾನೆ ಕೃಷ್ಣ ಸ್ಪರ್ಧೆತ ಮಗನ ಇರೇಗ ನಂದು ಹೆಂಗ್ ಕತ್ತಿದೆ ಮಗಕ್ ಅಂಚೆ ಬಂಡ್ಲೆ ಬೊಕ್ಕ ಇರೇಗ ನಿದ್ರೆ ಅಜ್ಜಿ ಬನ್ಪರಿ ಇರು ಎಂಕ ನಿದ್ರೆ ಅಜ್ಜಿ ಹೌದಾನೆ ಆಗ ಏಸಪುರ ಕಟ್ಟೋರ್ಚ ವೇಷ ಕಟ್ಟವನ ವೇಷ ಕಟ್ಟ ಅಂಚೆ ಇರು ಕಲ್ಪಾರ ಬರ ಎತ್ತಂದು ಕಲ್ಪ ಉಂತು ನೆಂಚ ನಲಿಪು ನೆಂಚ ಅದು ಕಲ್ಪಾರ ಬರ ಈರೆ ಕಲ್ಪದ ಕೊಡ್ತಾರ ಯಾನೆ ಕಲ್ಪಾದೀನಿ ಬಕ ನಮ್ಮೇರೆ ಪುರ್ಸೊತ್ತುಂಡ ಅಂದೆ ಅನ್ನ ನಂದು ಎಂಕ ಅವತಾರ ಬೆಚ್ಚ ಇಜ್ಜಿಂದು ಎನ್ನ ಬಾಲೆಗೆ ನಮ್ಮೇರೆ ಕಲ್ಪದ ಕೊಡ್ತೀರಿ ಪೂರ ಅಂದ ಆರುಳ್ಳಿರ ತಂಚಾರು ಎನ್ನಾರುಂದೆಗೆ ಕರ್ಮೋಗಾರು ಅರು ಒಂಜಿ ಬಂದು ಕೊರ್ಪು ಜೇರು ಗೊತ್ತುಂಡ ಅಂದ ಅನ್ನ ಅನ್ನದೆ ಪಂಡ್ಲಕ್ಕಿನ ಮಗೆ ಒಲ್ಲಿ ಮಗೆ ಮಗೆ ಉಳ್ಳೆ ಒಳ್ಳೆ ಅಮ್ಮ ಬಾಲೆ ಗೋಪಾಲ ಬಾಲಕನೇ ಕಣ್ಣ ಗೋಕುಲ ಬಾಲಕನೇ ಗೋಪಾಲ ಬಾಲಕನೇ ಕಣ್ಣ ಗೋಕುಲ ಬಾಲಕನೇ ಗೋಪಾಲ ಬಾಲಕನೇ ಕಣ್ಣ ಗೋಕುಲ ಬಾಲಕನೇ ಗುರುವಾಯೂರಂಬಲ ಶೀಲಗಂ ಪಾಡುന്ന ಗೋಪಾಲ ಬಾಲಕನೇ ಗುರುವಾಯೂರಂಬಲ ಶೀಲಗಂ ಪಾಡುന്ന ಗೋಕುಲ ಬಾಲಕನೇ ಗೋಪಾಲ ಬಾಲಕನೇ ಕಣ್ಣ ಗೋಕುಲ ಬಾಲಕನೇ ಗೋಪಾಲ ಬಾಲಕನೇ ಕಣ್ಣ ಗೋಕುಲ ಬಾಲಕನೇ ಗುರುವಾಯೂರಂಬಲ ಶ್ರೀರಗಂ ವಾಡುന്ന ಗೋಕುಲ ಬಾಲಕನೇ ಗುರುವಾಯೂರಂಬಲ ಶ್ರೀರಗಂ ವಾಡುന്ന ಗೋಕುಲ ಬಾಲಕನೇ ಕೃಷ್ಣ ಗೋಕುಲ ಬಾಲಕನೇ ಕೃಷ್ಣ ಗೋಕುಲ ಬಾಲಕನೇ. ಅವು ಮುಗಿನೆಟ್ಟ ಮಾತ್ರ ಬಕ ಗಿದ್ದ ಕಮಲಕ್ಕ ಬಣ್ಣಾರ್ದಿನಿ ಉರಿಸೊಚ್ಚಿ ಮುಟ್ಟೊಡ್ಚಿ ಬನ್ನಿ ಬಣ್ಣ ಪೋ ಮುಟ್ಟೊಡ್ಚಿ ಬನ್ಲಿ ಮುಟ್ಟೊಡ್ಚಿ ಅದು ಮೋನೆ ಪೂರ ಮುಟ್ಟೊಡ್ಚಿ ಬನ್ಲಿ ಬಣ್ಣ ಪೋಂಡ ಬೊಕ್ಕ ಬಣ್ಣ ಪಂಡ ಎನ್ನ ಮಗ ಅಯ್ಯೋ ದೇವರೇ ಮೆಲ್ಲ ನಲಿಪುಡು ಅವು ಗಿದುರುಂಡವ ನೆಲ್ಲ ನಡಪುಡು ಗಿದುರುಂಡವು ಗಟ್ಟಿ ಕಟ್ಟುದು ಜರ ಗಿದಿಪೆರೆ ಅವ ಅವಳುಂಡತ ಬಾರಿ ಪೊರ್ಲು ಮಲ್ಪಡು ತಿಲ್ಪೊಡವ తెలుపు అమ్మ ఎంకాలి తిక్కిద మాము ఎంకు మిఠాయి కొన్నే ಅಂದೆ ಅಮ್ಮಡ ಪನ್ನೆಂಡಿ ಅಂದ ಅತಿ ಅವ್ಯರೆ ಟಿಕ್ಕಿದ ಮಾಮು ಮಿಠಾಯಿ ಕೊರ್ನಗೆ ಏರವು ನಿಖಿಲಾಗಿ ಅದೇನ್ ಕೇಂದ್ರನ ಇಪ್ಪಡು ನಂಜಾಪ್ ನಂಜಾಪ್ ಈ ಪೊರ್ಲತ ನೀರು ಪನ್ನತೆ ಬೊಲ್ಪು ಗುನ್ಮಾತ ಕಟ್ನಾಗ ಇಂದು ಕಿಟ್ನೆ ಪರ್ದೆ ಕಿಟ್ನೆ ಪರ್ದೆ ಉಲ್ಪ ಕೃಷ್ಣ ಪರ್ದೆ ಅಂದೇಲ್ ಬಂದಾರೆ ಇಂಜ ಕಿಟ್ನೆ ಮತ್ತ ಬರ್ಪುಂಡು ಕೃಷ್ಣ ಪರ್ದೆ ಕೃಷ್ಣ ಪರ್ದೆ ಅವು ಕೃಷ್ಣ ಸ್ಪರ್ಧೆ ಎತ್ತು ಕೃಷ್ಣ ಸ್ಪರ್ಧೆ ಇನ್ನಂಚಿನ ಕೃಷ್ಣನಕ್ಕಳು ಮಸ್ತ್ ಜನ ಬರ್ಪೇರಡೆ ಯಾನಿಕ್ ನಲ್ಪೆರೆ ಕಲ್ಪದತ ಅವೇನೇ ನಲ್ತ ಬೊಕ್ಕ ಮಲ್ಲಕ್ಕುಲಿಜಿ ಪೂರಿ ಇಲ್ಲಿ ಜೋಕುಲೆ ನಲ್ಪದ ಕಲ್ಪದಿನ ನಲ್ಪದ ಅಜಿಪ್ಪದ ಕಲ್ಪದಿನಿ ನಲಿಪ್ಪೆ ನಲ್ಪೆರೆ ನಲಿಪ್ಪೆರೆ ಅನ್ಪೇರು ಅದಕ್ಕೆ ಸರಿ ನಲ್ತನ್ನ ಬಾಲೆಗಂಜಿ ಅಂದಾಜು ಏತು ಪ್ರಾಯ ಬಾಲೆಗೆ 7 ವರ್ಷ ಐನಾತ್ರ. ಏತ್? 7 ವರ್ಷ. ಆತೇನಾ? ಕಂಚಿನ ಅಂತ. ಆವಡಿ. ಓ, ಅತ್ತೆ. ಅವು ಅಮ್ಮ ಅಜ್ಜಿ ಬನ್ಪೇರೆ ಪಲ. ಕಮಲಕ್ಕ. ಅಜ್ಜಿ ಬನ್ಪೇರೆ ಅವು ಅಮ್ಮಗ ಪ್ರಾಯ ಬುಕ್ಕ ಮದಿಮೆ ಐನಿಗೆ. ಕಮಲಕ್ಕ. ಐನ್ ಮುಲ್ಪ ನೋಡ್ತಾರೆ. ಅತ್ತೆ ಕಮಲಕ್ಕ ಈರ್ ಪಿದ್ದಾಡ್ನ. ಅಂದಿ. ಇರ್ನೊಟ್ಟಿಗೆ ಆಂಡ್ಲ ಬರ್ಪೆ ಎನ್ನ ಮಗಲ ಅರ್ಪೆ. ಇನ್ನೇನು ಹೆಸರುಂಟಾ? ಎನ್ನ ಮಗಲ ವೇಷ ವೇಷ ಉಂಟಾ? ಬಾಲೆ ಗೋದ. ಗೆಜ್ಜೆಯ ಕಟ್ಟಿ ಓಡಿ ಓಡಿ ಬಾರು, ಗೋಪಿಯ ಕೃಷ್ಣ ಆಡಿ ಓಡಿ ಬಾಬಾ. ಗೆಜ್ಜೆಯ ಕಟ್ಟಿ ಓಡಿ ಓಡಿ ಬಾಬಾ, ನೀ ಗೋಪಿಯ ಕೃಷ್ಣ ಆಡಿ ಓಡಿ ಬಾಬಾ. ನಿನ್ನ ಪುಟ್ಟ ಪಾದ, ಅವು ಪುಟ್ಟ ಪಾದ, ನಿನ್ನ ಪುಟ್ಟ ಪಾದ ತೋರಲೆಂದು ಬಾರೋ, ನಿನ್ನ ದಿವ್ಯ ನಾಮ ಪಾಡಿ ನಿಂತೆ ಬಾರೋ. ಗೆಜ್ಜೆಯ ಕಟ್ಟಿ ಓಡಿ ಓಡಿ ಬಾಬಾ, ನೀ ಗೋಪಿಯ ಕೃಷ್ಣ ಆಡಿ ಓಡಿ ಬಾಬಾ. ನೀ ಗೋಪಿಯ ಕೃಷ್ಣ ಆಡಿ ಓಡಿ ಬಾಬಾ. ಬಾಲೆ ಬಾಲೆ. ಬಾಲೆ ಬಾಲೆ ಅಕ್ಲೆ ಪಂದುಕುರು ಪಂದುಕುರು. ದೃಷ್ಟಿ ದತ್ತಿನ ಬಾಲೆ. ಬಾಲೆ ಗೊತ್ತುಜ್ಜಿ ನಲಿಪೇರೆ. ಅವು ಪುಟ್ಟ ಅವು ಗಜಪಾದೆ ಅವು ಗೊತ್ತು. ಕಿರುಮುಂಡಪ್ಪು ಮೆಲ್ಲ ಮೆಲ್ಲ ಜಾಸ್ತಿ ಕಿರುಂಬುರ್ಚಿ ಬಾಲೆ. ಜೊತೆಗೆ ಕೆರೆಂಗುಂಡ. ಕೆರೆಂಗುಂಡ ಬಂತು ಇಂಚ. ಬಾಲೆ. ಕಚ್ಚ ಇಟ್ಟು ಬಿತ್ತು. ಸರಿ ಉನ್ನತೆ ಪೂರ ಸರಿ ಕಟ್ಟುಂದರತ್ತೆ. ನಿಕ್ ನಲಿಪೇರೆ ಗೊತ್ತುಜ್ಜ ನಲಿಪು ಇಂಚ ಇಂಚ. ಬಾಲೆ ಅವು ಲೂಟಿ ನಾಯಿ ಮಾಡ್ಬಿಡುತ್ತೆ ಅಕ್ಲಿ ಪುರ ನಂಜಿ ಈರ್ ಪೊರ್ಲು ಬರತ್ತೆ ಎನ್ನ ಕೊಂಡಾಟದ ಬಾಲೆ ಅತ್ತೆ ಅಂಚರ್ಲೆಗ ಆ ತೆಲಿಕೆದಿಲ್ಲ ಎನ್ನ ಬಾಲೆದ. ಆನ ಒಂಜಿ ಮೇ ಪೋತಿ ಲೆಕ್ಕ. ಅಮ್ಮ ಅಮ್ಮ ಕಿ ಈ ಬಾಲೆದ ಕೂಲಿದಾನೆ ಕಪ್ಪಾತಿನೆ ಬಾಲೆ. ಅವು ಮಣ್ಣು ತಿಂತನ ಬಾಲೆ. ಓ. ಕೃಷ್ಣ ಆತ ಎಲ್ಲ ಕೃಷ್ಣ ಮಣ್ಣು ತಿಂತಂಡು. ಮೇ ಗಟ್ಟದ ಮಣ್ಣು ಬಾಲೆ ಆಯ ಗಟ್ಟದ ಮಣ್ಣು ತಿಂದು ತೋಜುನು ಕಪ್ಪು ಮಣ್ಣು. ಅತ್ತೆ ಕಮಲಕ್ಕ ಹೋಯ ಬೇಗ ಪೊರ್ತ. ಲೂಟಿ ಮಂಪೆ. ಅಪ್ಪು ಲೂಟಿ ಮಲ್ಪು ಜಾಗ ನಂಜಿ ಹಾಕೊಂಡಿರಿ ತೂದು. ಅವು ಕೃಷ್ಣೇನ. ಹೋಯತೆ ಕಮಲಕ್ಕ. ಅಮ್ಮ ಅಮ್ಮ ತಟೊಲ್ಲಿ. ಸೊಂಟ ಬಡಿದ್ರು ಮುರಡಿ. ಅಮ್ಮ ಅಮ್ಮ ಏನು ಈ ತಟೊಂಡರತಿ ನಿಂಚ ತಟೊಂಡು. ತಟೊಂದೆ ಬಾಲೆ ತಟೊಂದೆ. ಒಡೆ ಸೊಂಟ ಪುರುಣ. ಗೋಪಾಲ ಬಾಲಕನೇ ಕಣ್ಣ ಗೋಕುಲ ಬಾಲಕನೇ, ಗೋಪಾಲ ಬಾಲಕನೇ ಕಣ್ಣ ಗೋಕುಲ ಬಾಲಕನೇ, ಗುರುವಾಯೂರಂಬಲ ಶೀಲಕಂ ವಾಡುന്ന ಗೋಪಾಲ ಬಾಲಕನೇ, ಗುರುವಾಯೂರಂಬಲ ಶೀಲಕಂ ಪಾಡುന്ന ಗೋಕುಲ ಬಾಲಕನೇ, ಗೋಪಾಲ ಬಾಲಕನೇ ಕಣ್ಣ ಗೋಕುಲ ಬಾಲಕನೇ, ಗೋಪಾಲ ಬಾಲಕನೇ ಕಣ್ಣ ಗೋಕುಲ ಬಾಲಕನೇ. ಮುತ್ತು ಪಲ್ಪಿನ ಮಾಣಿ ಕತ್ತಡ ಪೊಸದೇಕಿ ಮಿತ್ತರು ಮೇದ ಆದಿನೋಟು ಆ ಆ ಆ ಆ. ಮುತ್ತು ಪಲ್ಪಿನ ಮಾಣಿ ಗತ್ತುದ ಪೊಸದೇಕಿ ಮಿತ್ತರು ಮೇಡಾದಿನೊಟು ಪೊರ್ತು ಕಡೆ ಸೆರೆ ತುಂಬು ಎತ್ತದು ದೇವಲ್ಯೋ, ಆ ಪೊರ್ತು ಕಡೆ ಸೆರೆ ತುಂಬು ಎತ್ತದು ದೇವಲ್ಯ ಗತ್ತಡ ಮಲ್ತದುಲೇ ತೋದು. ಮುತ್ತು ಪಂಪಿನ ಮಾಣಿ ಗತ್ತಡ ಪದದೇಕಿ ಮಿತ್ತರು ಮೇದ ಆದಿನೊಟು. ಓ, ಓ, ಓ. ಒವ್ವಾಂಡಲಾವು ಈ ಸಂಘಟನೆ ಪನ್ಪುನ ಉಂಡತಿ ಬಾರಿ ಬಂಗೆ ಅವುಂಡೆ ಈ ಚೌತಿ ನವರಾತ್ರಿ ಅಷ್ಟಮಿ ಇಂದು ಬತ್ತಿ ಕೂಡ್ಲೆ ಮುತ್ತುಗುಣಿದ್ದೆ ಅಜ್ಜಿ ಹೌದಾನೆ ಅವು ಮಾತಾಡಲ್ಲ ಅನ್ಪುಣಿ ಅಣ್ಣ ಮುತ್ತುರಾಜಣ್ಣ ಅವೇನೊಂಜಿ ಇರ್ತು ಓಡು ಇಂದೇನೊಂಜಿ ಇರ್ತು ಓಡು ಸಭಾ ಕಾರ್ಯಕ್ರಮದಲ್ಲಿ ಇರ್ಬೋಡೆ ನಿರೂಪಣೆ ಆಂಡೆ ಈ ಸರ್ತಿ ತಾನೆ ಅಷ್ಟಮಿಗಿತ್ತ ಬಾರಿ ಮಲ್ಲ ಸ್ಪರ್ಧೆ ದಿತ್ತ ಬೇತೆ ಬೇತೆ ಮಾತುಂಡು ಒಂಜಿ ಕರದರ್ಪುನು ಕರದರ್ಪುನು ಅಣ್ಣಗ ಕರ್ನೋಡ್ಸ ಬಾರಿ ಪೋಡಿಗಾತ ನೀನು ಕರದರ್ಪುನೆ ಕರಮಲ್ತನೆ ಬುಡುವೆನ ಮಾರ್ಯ ಅವತ್ತಿ ಮೊಸರು ಹುಡುಕೆ ಅಂಚನ ಅವು ಸುರು ಕೊಂಚ ಇಂಚ ಅಂದು ದೀದ್ ಕರೆಕ್ಟ್ ಮತ್ತ ದೀದ್ ಕಣ್ಣು ಕುಂಟು ಸುತ್ತ ತೊಡ್ಪುಣಿ ಯಾನು ರೇಟ ಪಾತೆರೊಂದುಲ್ಲೆ ಚೂರು ವಾಯ್ ವೈಪುಜೆ ಕರದರ್ಪುಣ ಬದಲ್ಗೆ ಮಂಡೆ ದರ್ಪುಯಿ ಅಂದಪ್ಪ ಅಂಚಿತ ಐತೊಂಜಿ ಬಾರಿ ಬೋಡಿಕೆಂದು ಐದುಕ ಬಲ್ಲ ಇಪ್ಪುನ ಉಂಟು ಬಲ್ಲು ಬಲ್ಲ ಇಪ್ಪುನ ಬಲ್ಲುಂದೆ ಇಪ್ಪುನು ಸ್ಪರ್ಧೆ ಸ್ಪರ್ಧೆ ಪಂತ ಆಯ್ತು ಆಂಜನಗಳ ಬೇತೆ ಪಂಜನಗಳ ಬೇತೆ ಓ ದೇವೇರೆ ಈ ಸರ್ತಿ ಐನು ತಿರ್ಗಾದೆ ಅಂಕ್ಲ ಆ ಆಂಜನಗಳ ಪಂಜನಗಳ ಒಟ್ಟು ಒಯ್ಪಾಡು ಒಂಜಿ ಒಂಜಿ ತಂಡ ಆಂಜನಗಳ ಒಂಜಿ ತಂಡ ಪಂಜನಗಳ ಇದಿನ ಪಂಜನಗಳ ಪಂಜನಗಳ ಇತ್ತನತ ಈ ಸರ್ತಿ ಆಂಜನಗಳ ಪಂಜನ ಮಿಸ್ ಆಗ್ತದ ಅಂಚೆ ಈ ಸರ್ತಿ ಬಾರಿ ನಿರೀಕ್ಷೆ ಉಂಟು ಜನ ಅಂತ ಹೆಚ್ಚ ಬರು ಐದು ಬುಕ್ಕ ಒಂದು ಸಂಗೀತ ಒಂದು ಕುಳ್ಳುನು ಸಂಗೀತ ಒಂಜಿ ಏಳೆನ್ಮ ಮನೆ ಸಂಗೀತಾಸನ ಏಳೆನ್ಮ ಮನೆ ದೀಪುನು ಮನೆ ತುಕೊಳ್ಳೋಡು ಸೈಗೆ ಸಂಗೀತ ಮನೆ ಅಂಚ ಈರು ಏನಲ್ಲ ಅದಿಮಿಲ್ಲ ಐದು ಬುಕ್ಕ ವಿಶೇಷವಾದ ಇತ್ತೆ ಎಂದು ಲಿಂಬೆಡ್ ಚಮಚಂತು ಚಂದ ಓಪಣಿ ಅವು ಎಂಚಿನ ಮಾರೆ ಲಿಂಬೆ ಅಲ್ಲ ಮಾತಾಡಿ ಇಜ್ಜಿ ಲಿಂಬೆಡ್ ಚಮಚ ಎಂಚ ಚುಚ್ಚು ಹತತಿ ಚಮಚ ತುಚ್ಚೊಂದು ಚಮಚದ ಕೊಡಿಟ್ಟು ಕೊಡಿಟ್ಟು ಲಿಂಬೆ ಒಂದು ಬಲಿಪುನು ಐದು ಬುಕ್ಕ ಒಂದು ನೂಲುಕು ಸೂಜಿನ ಬಾಟ್ನು ಆಯ್ತು ಅವು ಅವು ಬಾರಿ ಗಮ್ಮತ್ತ ಅವು ಒಂಜಿ ನೋಡು ಮಾರೆ ನೂಲುಕು ಸೂಜಿ ವಾಡ್ನು ಸೂಜಿಗೆ ನೂಲು ವಾಡ್ನ ಅವು ಒಂಜಿ ಒಯ್ಕಲ್ ಒಂಜಿ ನೂಲು ಸೂಜಿಗೆ ಬಂಡಲ ಸೂಜಿಗೆ ನೂಲು ಬಂಡಲ ನೂಲು ಉಳಾಯ ಸ್ಪರ್ಧೆ ಅಂಚ ಬುಕ್ಕ ಒಂದು ವಿಶೇಷವಾದ ತುಯ್ಯರ ಕುಸ್ಸಿ ಅಪಣ ಹೋಗುತ್ತದೆ ಜೋಕುಲ್ನ ಕೃಷ್ಣ ವೇಷ ಅವು ಒಂಜಿ ಬಾರಿ ಪೊರ್ಲಿ ಅವು ಒಂಜಿ ಐದು ಕೈ ಇಂದುಂಡತ್ತೆ ಗೋಣಿ ಚೀಲ ಉಂಡು ಗೋಣಿ ಚೀಲ ಓಟ ಗೋಣಿ ಚೀಲ ಓಟದ ಗೋಣಿ ಬಲಿಪುನ ಕಾರು ಗೋಣಿ ಬಾಡ್ನು ಬಲಿಪುನು ಲಾಗೆ ಲಾಗೆ ನಿಂಚಿನ ಕರಿ ಸರ್ತಿ ಗೋಣಿ ಚೀಲ ಓಟ ಒಂದುಂಜಿ ಆಪೇಟ ಅರಿತ ಒಂಜಿ ಗೋಣಿ ಇಜ್ಜಿ ಏರು ಪತವ ತೆಂದೆ ಒತ್ತು ಅಂತೆ ಆ ಅರಿತು ಮುಂದೆ ಬೆಳ್ತಿದಿ ಐದು ಬುಕ್ಕ ಅಂದು ಮಲ್ತೆ ಅಂಕುಲ ಬೇತೆ ಬೇತೆ ಮತ್ತೆ ಒಂಜಿ ಸ್ಪರ್ಧೆ ಚಿತ್ರ ಬಿಡ್ಪಾವಣೆ ಐದು ಜೋಕುಲಿಗೆ ಭಾಷಣ ಜೋಕುಲಿಗೆ ನಾಟ್ಯ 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 ಸ್ಪರ್ಧೆ ಅಂತ ಭರತನಾಟ್ಯ ಪುರ ಯಕ್ಷಗಾನ ಅಂದ ಮಾತ ಕಾರ್ಯಕ್ರಮ ಸುಮಾರು ಉಂಟು ಈ ಜೋಕುಲ್ನ ಕೃಷ್ಣ ವೇಷದ ಸ್ಪರ್ಧೆ ಅಂಟತಿ ಆಯ್ತ ಒಂಜಿ ಜವಾಬ್ದಾರಿ ಎನ್ನ ಅವು ಅವು ಆಯ್ತ ಒಂಜಿ ತೀರ್ಮಾನ ಕೊರ್ಪುನಾಡಿ ಮುಟ್ಟದ ಬಹುಮಾನ ವಿತರಣೆ ಉಂಡುಂಡು ಒಂಜಿ ಇರ್ಲ ಒಂಜಿ ಸರ್ತಿ ಸಹಕಾರ ಕೊರು ಅವು ಅದು ಜನ ಬೇತಿತ್ತು ಆಪುಂಡು ಯಾನ ಬೇರೆ ಬಂದಿತ್ತೆ ತಿರ್ತಲ್ಲದಾರು ಬರ್ಪೆ ಅಂದಿತ್ತೇರು ಆರು ಕೈಗೊರ್ನತಿ ಆರು ಒಂಚೂರು ಬೇತ ಕಾರ್ಯಕ್ರಮ ಹೋಗ್ತೇರಿಗೆ ಅವಳು ಬರ್ರ ತಡ ಅವನಿಗೆ ಆರ್ನ ಒಂಜಿ ಜಾಗ ಇರ್ದಿಂಚ ಯಾರು ನಾಡು ಬೊಕ್ಕ ರಡ್ಡು ಜನ ಆ ಮೀಟಿ ಮೀಟಿ ಉಳ್ಳೆ ಒಂಜಿ ಇರ್ತಾರ ನಾಡು ಪೊಕ್ಕಡಿ ಅವು ಬೊಕ್ಕ ಯಾರು ಸುಧಾರಿಪ್ಪೆ ಈರ್ ಮೆಲ್ಲ ಎನಟ ಮಂಡಾನ್ ಅವು ಇರೈಕ್ ಮಂಡೇ ಚಾಲ್ಪೊಚ್ಚು ಈರ್ದಲ್ಲ ಗಲಾಟಾಲ್ ಬಲ್ಲಕ ಅಂತೂಪೆ ದಯವಂಡು ಈರೊಂಜಿ ದೇವರ್ಲೆಕ್ಕ ಈರೊಂಜಿ ಅಂಕ್ ಅಗತ್ಯ ತಿಕ್ಕಿನಾರು ಈರನೊಂಜಿ ನೆರಿಯರ ಆತನ ಗಲಾಟ ಅನ್ಪೆರ ಬುಡುವೆ ಈರ ನೆಲ್ಲಿಯ ಮಲ್ಪೆರ ಬುಡಂದಿಲ್ಲಕ ಅನ್ನು ಸುಧಾರಿಪ್ಪೆ ಬರೋಡಿತ್ತಿರು ಮಾರೆ ಪೊರ್ತು ಸುಮಾರು ಆತಂಗಿ ನನ್ನಿತ್ತ ಗೋಪಾಲ ಬಾಲಕನಿ ಕೃಷ್ಣ ಗೋಕುಲ ಬಾಲಕನಿ ಗೋಪಾಲ ಬಾಲಕನಿ ಕೃಷ್ಣ ಗೋಕುಲ ಬಾಲಕನಿ ಗುರುವಾಯೂರಂಬಲ ಶ್ರೀ ಗೋಪಾಲ ಬಾಲಕನಿ ಗೋಪಾಲ ಬಾಲಕನಿ ಕೃಷ್ಣ ಗೋಕುಲ ಬಾಲಕನಿ. ಅಕ್ಲಕ್ಲ ಜೋಕುಲ ಜವಾಬ್ದಾರಿ ಅಕ್ಲಕ್ಲೆಗ್ ನನ್ನ ಜೋಕುಲ ಅಂಚಿಂಚಿ ಫೋನ್ ಲೆಕ್ಕ ತುಂಬ ನೋಡು ಅಮ್ಮ ಗೊಂಗೆ ಗೊಂಗೆ ನಂಗೆ ಕುಲ್ಲು ಸಪ್ರ ಮಾಮು ಬಾಲೆ ಬಾರಿ ಸಪ್ರ ಮಾಮು ಸಪ್ರ ಮಾಮತೆ ಉಂತು ಬಾಲೆ ಓರ್ಚಿ ಒಲ್ಲ ಓರ್ಚಿ ಸಪ್ರ ಇಂದು ಅಲ್ಲಿ ಬೇರೆ ಅಲ್ಲಿ ಯಾರು ಇಂದು ಜೋಕುಲ ಸ್ಪರ್ಧೆ ಅಂದು ಈರು ಬುಕ್ಕ ಈರು ಇಂದು ಬಾಲೆದ ಅಮ್ಮನ ಏಸಾನ್ ಪೊಂದತ್ತಾರೆ ಅಪ್ಪ ಇದೇ ಕಣ್ಣು ಸರಿಜ್ಜಿ ಎನ್ನ ಮಗೇತ ಅಮ್ಮ ಆಂಡ ಪುಲಿಪೆರೆ ಬಲ್ಲಿ ಸಬ್ರ ಮಾಮು ಎಂಕ ಮಕ್ಕರ್ ಮನ್ಪುನು ಇಜ್ಜಪ್ಪು ಬಾಲೆನಾ? ಅರಿಯಗೆ ಬಣ್ಣ ಅರಿಯಗೆ ಬಣ್ಣ ಆಪೆದಾರೆ ಎಂಕ ದಾದೊತ್ತಡಿ ದಾದಿ. ಗಡಿ ಬಿಡಿ ಆಯ್ನ ಹಾ. ಇಂದು ಈರಿಂಚ ಹೌದಾನೆ ಅಂಚ ಬಾಲೆ ಅವಂಚನೆ ಅಮ್ಮೇಲೆ ಕರೆಕ್ಟ್ ಹಾಕಿನಿ ತಿರ್ಗಿನಾಗ ತಾಗಿನಿ ಕರೆಕ್ಟ್ ಹಾಕಿನಿ ಇರ್ನ ಮಗಡುಂದೆ ಪನ್ಲಿ ಹಾಕಿನತ್ತೆ, ಗೊತ್ತಾಪ ಜಾತಿ ಹಾಕಿನತ್ತೆ, ತಿರ್ಗಿನ ಹೆಚ್ಚಿನ ತಾಗಿನಿ. ತಿರ್ಗಿನ ಕೈ ತಾಗು ನಂಚಪುರ ಅಲ್ಲಿ ಗೊತ್ತಾಪ ಜಾತಿ ಅವು ಈತ ಮಲ್ಲ ಗಡಾಯಿ ಕಲ್ಲು ನುಂತದಿದ್ದೆ ಬೇ ವಾಕ ನಿಲ್ ಗಲಾಟೆ ಅಲ್ಲಿ ಪೆರಲ್ಲಿ ತಿರ್ಗುನಗ ತಾಗಂಡೆ ಯಾನ್ ಈತ ತಿರ್ಗು ಬೆಂಕದಾಯ ತಾಗಜಿ ಅಂದೆ ಅಪ್ಪಂಜಿ ಬೋರ್ಡ್ ಮಲ್ಪುನ ಹಾಕಿ ನಂಜಿ ನರುವಂಟಿಗೆ ಏರ್ತ ಹಾಕುಂದವ ಬೊಕ್ಕದಾದೆ ಗೊತ್ತುಂಡಿ ಎನ್ನ ಬಾಲೆ ಪುಟ್ಕೆನೆ ಪುಟ್ಕೆನೆ ಉರ್ಲೆ ಆಗ್ಲಿ ಬೇರೆ ಆಪುಚಿಂದು ಹೂ ಅಂಚ ಅಂಚ ಅಂಚ. ಪಂಚಿನ ಆಪುನ ಕೆಪ್ಪೇಕುಲ್ಲ ಏನ ಬಾಲದ ಮಂಡೆ ಗಿತ್ತು ಏನ ಬಾಲದ ಮಂಡೆ ಗಿತ್ತು ಉಂದೆ ಗಿತ್ತಿದ್ದೆ ಏನ ಕರ್ಮೋಗ ಕಟ್ಟಿಲೆ ಬೊಕ್ಕ ಮಾಡ್ತದೆ ಆಹಾ ಬತ್ತೇರಿ ಈ ಜೋಕುಲು ಏ ಅವು ಅವು ಇಚ್ಚಿನವು ಓ ಮೋನೆ ಒಂಚಪ್ಪೆ ವಾಕ ತಿರ್ಗಾದ ಕಟ್ಲಿ ಅಕ್ಕದ ಈರ್ಲೊಂಜೆಂಚಿನಿ ಅಂದ ಅಂಚೆನೆ ನೋಡ ತಿರ್ಗದ ಕಟ್ಟ ಆ ಪೊಂಜೋಗು ತಾರೆ ಸರಿ ಜಿಂದಿ ಏ ತಿರ್ಗದ ಕಟ್ಟರೆ ಮಗ ಎಂಕಲ ಗೊತ್ತಿ ತಿರ್ಗದ ಕಟ್ಟರೆಗೆ ಬಲ ಅತಿ ಪೊಲ್ತು ಈರು ಬುಡ್ಲೆ, ಈರು ಬುಡ್ಲೆ. ಪರ್ಪ ಅಂದು ಈರು ಏಸದ ಮರ್ಯಾದೆ ಪೊಚ್ಚಿ ಪೊಕ್ಕಡೆ ಜಿಲ್ಲ ಅವು ಏರು ನಿಗ್ಲಿಗಾರೆ ದನಪಾಲೇರು ನಿಬರ್ರ ಅಂತುಲೇತ ಅಲ್ಲಿ ತಿಕ್ಕಿದ ಮಾಮ್ ಕಟ್ಟಿನಿ ದನಪಾಲೇರ ಉದ್ದದಾರ ಕನ್ನಡ ಕಲರ್ ಆ ಇಂಚದಿತ್ತೆ ಬರಿಪೇರು ಆರ ಮಗ ಅವವ ಯಾನ್ ಕಟ್ಟೆ ನಿಕ್ಕ ಈಯ ಎಂಕ ಹಾಕಿಂದೆ ಅಪ್ಪೋ ಇಂಚ ಕಟ್ಲೆ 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 ಬಿಯೋ ನಿಕ್ಲೊಂಜಿ ಮಲ್ಪುವರು ಪರ್ಪ ಏಸ ಗಿದ್ರು ಗೊತ್ತುಂಡ ಎನ್ನ ಒಂಜಿ ಅವಸ್ಥೆ ಕಟ್ಟಿಯಲ್ಲ ಮೊಕ್ಲಿ ಪ್ರದಾಯ ಸ್ಪರ್ಧೆ ಅಂದು ಮಲ್ಲಜ್ಜಿ ನಮ್ಮನೆ ನಮ್ಮ ಊರ್ದಾನೆ ತಾ ಅದೇ ಗೊತ್ತುಂಡಿ ಎನ್ನ ಮಗೆ ಅಂಚಾಯರೆ ಅರ್ ನಮ್ಮೇರ್ ಲೆಕ್ಕ ಅಂದ ಏನ ಆಯ್ನ ಅಮ್ಮೇರ್ ಲೆಕ್ಕ ಅಮ್ಮೇರ್ ಅಂಚನ ತಾಯನ ಅಂದ ಬೊಕ್ಕ ಓ ಕಪ್ಪ ತೋರಣ ಹೆಚ್ಚು ಅಮ್ಮ ಅಯ್ಯೋ ತಮಾಸ್ ಮನ್ಪುನು ಏರು ಬಾಲೆ ಆಂದಪ್ಪು ಆಂದ, ಆಂದ. ಸಬ್ರ ಮಾಮು ತೆಲಿಪುನು ಯಾನ್ ತೆಲಿಪುನ ಅತ್ತು ಮಗ. ಸಬ್ರ ಮಾಮು ತೆಲಿಪು ಯಾನ್ ಆಂದಪ್ಪು ಮಗ ಅಪ್ಪು ಅಪ್ಪು ಆಗುಂಜಿ ಜೀಟಿಗೆಲ್ಲ ಕೊರ್ಲೆ ಆಯ ಬುಲಿಪುನಗ ಮೈಸಾಸುರ ಅರದಿಲ್ಲ ಕಾಪುಡು ಅಂತಲೇ ಹೌದಾ ಅದೇ ಗೊತ್ತುಂಡಿ ಎಲ್ಲೆರ್ದೆ ಬಾಲೆಗ್ ತಿನ್ನರ ಸರಿ ಕೊಡ್ತೆ ಯಾನು ಓ ಅಂದ ಎಲ್ಲಿ ದಿಕ್ಕ ಹೆಂಚಿನ ತಿನ್ನಿಯರ ಹೊರಪೆ ಆಯ್ಕ ಬೋಲ್ ಪುಲಾಕಿ ಅರ್ಕಂಜಿ ಬೋಲ್ಪೆ ನಂಚ ಜೋಕುಲೆ ನಿಂತ ಅಲಿಪುನೆ ಸಬ್ರ ಮಾಮು ಬಾಲೆತ ಬಾಲೆ ತಂದು ಕೂಲಿ ಗೊತ್ತುಂಡ ಬಾಲೆ ಅಂದು ಸಬ್ರ ಮಾಮು ಸಫ್ರಾ ಮೀರು ಇದು ಮುತ್ತು ಮಾಮು ಮುತ್ತು ಮಾಮು ಹರ್ ಮುತ್ತು ಮಾಮುಗೆ ಮುಟ್ಟು ಮಾಮು ಮುಟ್ಟು ಮಾಮತ್ತು ಬೆ ಮುತ್ತುರಾಜ್ ಮುತ್ತು ಮಾಮು ರಾಜ್ ಮಾಮು ಮುತ್ತು ಮುತ್ತು ಮಾಮುಗೆ ಮಾಮು ಮುತ್ತು ಇದೆ ಏ ಬಿಡ್ಸಿ ಬೆ ಈ ಈ ಮುತ್ತ ವರ್ಣ ಅಂದು ಉಂಟು ಮಗ. ರಾಜು ಮಾಮು ರಾಜು ಮಾಮು ಹ. ಏಜೆ? ರಾಜು ಮಾಮು ರಾಜ ಮಾಮು ಮುತ್ತು ಮಾಮು ಹ. ಹ? ಈ ತೋರ್ತುಕ ಸ್ಪರ್ಧೆ ಸ್ಪರ್ಧೆ ಶುರುವೆ ನಾಳೆ ಶುರು ಮಾಡ್ತಿದ್ದಾರೆ ಜೋಕುಳು ಸುಮಾರು ಲದ್ದುಲು ಏಕಾರ್ಜಿ ಕಾತೊಂದುಲ್ಲ ಆತಂದುಲ್ಲೇರು ಎನ್ನ ಬಾಲೆಗೆ ಬಚ್ಚುಂಡು ಒಂಚ ಎನ್ನ ಬಾಲೆಗೆ ಬಚ್ಚುಂಡು ಅವು ಏತ್ ಪೊತ್ತು ಕೇಳ್ನೆ ಮಾಮು ಬಾಲೆಗೆ ಬಸ್ ಉಂಡು ಏತ್ ಪೊತ್ತು ಕೇಳ್ನೆ ಬಚ್ಚುನಿಗೆ ಬಚ್ಚು ಬಚ್ಚುಂಡು, ಬಚ್ಚುಂಡು. ಬಚ್ಚಂದ ಕುಲ್ಲುವ ಸುಸ್ತಾಪಣೆ ಬಚ್ಚುನಿ ದುಂಬಾಕುಂಡ ಕಪ್ಪಾಪೆ ಬಾಲೆ ಒಂಜಿ ಬಾಲಿದ ಪುದಾರ್ ಬಲ್ಲೆ ಬಾಲೆ ನವ ಅಣ್ಣ ಬಾಲೆ ಪುದಾರ್ ಬರೇನು ಗೋವಿಂದ 420 ಎಂಚ ಗೋವಿಂದ 420 ಗೋವಿಂದ ಬಾಳೆದ ನಾಲ್ನೂತ ಇರುವ ಗೋವಿಂದ ಜೋರಿಯ ಗೋವಿಂದ ಓ ದೇರ ನಾಲ್ನೂತ 14 ಮುಂದಲ್ಲು ಬೇತೆ ನಿಖಲ್ ಒಂಜಿ ಸಂಖ್ಯೆ ನಿಂಪುದಿ ಒಳ್ಳೆ ಸಂಖ್ಯೆ ನೆಂಪು. ಎಂಕು ಬುಕ ಮರತು ನಾಲ್ನೂತ ಇರುವ ನಾಲ್ನೂತ ಇರುವ ನಿಮ್ದು ಬಾಲಿದ ಪುದಾರ್ ಎಂಚ ಬಾಲೆ ಶ್ರೀಧರ ಕೃಷ್ಣ ಭಾರಿ ಉದ್ದ ಉಂಟು ಪುದಾರು ಆ ಬೊಕ ಪುದಾರು ಉದ್ದಪ್ಪಂದೆ 421 ಶ್ರೀಧರ ಕೃಷ್ಣ ಅವ ಶ್ರೀಕೃಷ್ಣ ದರದೆಪ್ಪುಗ ದರಬೋಡಿಯೇ ದರಬೋಡು ದರ ಬರ್ಸ ನ ಬಿತ್ತು ಬಾಡ್ರೆ ಅಪ್ಪ ಶ್ರೀಧರ ಕೃಷ್ಣ ಈ ಬಡ ಆ ಪೊಂಜು ಹಂಸನಿ ಬಿಡು ಪೂಜತ್ತ ಚೂರು ಅಂಚನ ನಂದು ಪಾಪ ಬೆಂದು ಬೆಂದು ದಂಚಾತನು ಇಜ್ಜಿ ಎಂಚಿನ ಬೆನ್ಪುನ ದಾಲ ಬೆನ್ಪು ಜೇರಿಂದ ಎಣ್ಣ ಇಲ್ಲ ಕೈತಾಳತಿ ಯಾನ್ ತೂವೊಂದಿಪ್ಪೆ ಮನಿಪಂದೆ ಕುಳ್ಳುನ ಕಂಡನಿ ಬೆನ್ಪುನ ಅಂದು ಈ ಪೊಂಜು ಕುಲ್ಲೊಂದೆ ತಿನ್ಪುನ ಪಕ್ಕ ಇಂಚ ಅಂಚನೆ ಅಂದು ಬಾಬು ಮುಟ್ಟೆರೆ ಬಿಡು ಬನ್ನ ಗೋಪುಂಡಿ ದಮ್ಮೆ ಸಿರ್ದರ ಸಿರ್ದ ಇದೆ ಇದ್ರ ಮಗ ಪಂಡ್ಲೇ ವರ ಬಾಪ ಎಲ್ಲ ಬಾರೆ ಅಯ್ಯಪ್ಪ ಅಯ್ಯೋ ಬಾಲೆ ಬಾಲೆ ಗೆದ್ದೆ ಕಾಯ್ದಿದೆ ಯಾವ ಯಾವ ಓ ದೇವರೇ ಮುತ್ತು ಬೇಗ ಶುರು ಮಾಡ್ಲಿ ಬಗ ಬನ್ನ ಬೋಪುಂಡು ನೀವು ಇಂತ ಮಾಡ್ತಾರೆ ಬನ್ನ ಹೋಗ್ಬಿಟ್ಟು ಮುಖ ಇಂತ ನಿಂತ ಆಲ್ತಾನೆ ಅಪ್ಪಡೆ ಪಂಡ್ಲೇ ಬಾಳೆಗೆ ಮಣಿಪಂದ ಕುಳ್ಳರೆ ಸುರು ಸುರುಗಾತ 420 ಎಂಕಲ್ನವ ಈ ಬಾಳೆ ಈ ಬಾಳೆ ನೀವು ಬಾರಿ ಗೊತ್ತಾಳೆ ಬಾಳೆ ಇತ್ತೆ ಇತ್ತಲೆ ಗಡಿ ಇಂದು ಆತಿ ಆತಿ ಇಂದು ಇಂದು ಕರ ಉಂಟು ಕರ ಕರಜ್ಜ ಕೊಳ್ಳಲು ಉಂಟು ಕೊಳ್ಳಲು ಕೊರ್ದಿತ್ತೆ ಆ ಉದ್ದದ ಕೊರ್ದಿತ್ತೆ ಮಾಮುಡ ಚೆಂಚಾಗ ಮಾಮುಡ ಮಾಮುಡ ಬಟ್ ಚೆಂಚಾಗ ಟಿಕ್ಕಿ ಮಾಮ್ ಸುರು ಈ ಬಾಳೆ ಕರ ಕೊಣತ್ತೇರಿಗೆ ಬುಕ್ಕ ಬುಕ್ಕ ಈ ಬುಕ್ಕ ಕರ ದಿತ್ತೊಂಡು ಬುಕ್ಕ ಅಂಚನ ಆ ಅಪ್ಪನ ಅಂಚ ಟಿಕ್ಕಿ ಮಾಮ್ ಟಿಕ್ಕಿ ಮಾಮ್ ಟಿಕ್ಕಿ ಒಮ್ಮೆ ಇರು ಇರು ಬೊಕ್ಕ ಬಾಳೆ ಆನ್ ಅಜ್ಜೆಲ್ಲ ಜಕ್ಕೆ ಪುರಪುನ ಸುರು ಕಾಕಳ್ಳ ಬೊಕ್ಕ ಇರ್ನವೇ ಸುರು 421 ಅವ 20 ಬುಕ್ಕ ಅಜ್ಜಿ ಜಾಲ್ ಬೈಕ್ ಒಂಜಿ ತೂವಲ್ಲೆ ಬಾಗತ್ತಾರೆ ಒಂಜಿ ಐಕ್ ಮತ್ತೆ ಅಂಕ ಬಾಡ್ ನಲ್ಪ ನಿಗಲ ಮತ್ತೆ ಉಲ್ಲರತ ಮುತ್ತನ ಎಂಕಳ್ಳ ಬೊಕ್ಕ ನಿಗಲ ಬೊಕ್ಕ ಸುರು ಕಾಕಳ್ಳ ನಿಗಲ ಕರ ಬರಡ ಕರ ಕರ ತಿಕ್ಕೊಡು ಕರ ಒಂಜಿ ಬೋರ್ಡ್ ಆಪುಂಡು ಇಲ್ಲ ಅವು ಕರ ಮರತೊಂಡಿ ಯಾರು ಕೊರ್ಪೆ ಒಂದು ಕೊರ್ತು ಹೊಸ ಕರ ಇಜ್ಜಾಡ ಹೊಸ ಕರ ಪರತ್ತೆ ಇಪ್ಪುನ ಶುರು ಮಾಡಿ ಶುರು ಮಾಡಿ ಈಗ ಎಂಚಿನ ಬಾಲೆ ಶ್ರೀಧರ ಕೃಷ್ಣ ಶ್ರೀಧರ ಕೃಷ್ಣ 421 ಶ್ರೀಧರ ಕೃಷ್ಣ ಬಾಲೆ ವೇದಿಕೆ ಗೀತೆ ನಮ್ಮ ಚಾವಡ್ಡು ಪ್ರದರ್ಶನ ಮಲ್ಪೆರಂಡು ಓ ಓ ಬಾಲೆ ಸುರುಕೆ ತಿನ್ಪಿನತ್ತೆ ಅಲ್ಪರ್ದ ಬತ್ತಿ ಬಕ್ಕ ತಿನ್ನಿರ ಬಾಲೆ ಸುರುಗೆ ತಿನ್ಪರ್ಲೆ ಪೂರ ಅವೊಂಜಿ ಐನು ಬುಕ್ಕದಿಲ್ಲ ಕೈ ಬಾಡ್ನು ಉಂತುಲೆ ಉಂತುಲೆ ಇರುಂತುಲೆ ಪಂಪ ಸುರವ ಮೆಲ್ಲ ಒಂಜಿ ಇದು ಬಾಲಿ ಕಲ್ಪದ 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 ಕ್ರಮ ಸಂಖ್ಯೆ 421 ಶ್ರೀಧರ ಕೃಷ್ಣ ರಾರವೇಣು ಓಯ್ ಕುಂತು ಮಾರೆ ಬಲ ಬಲ ಪದ್ಯವರು ಚಲಿ ನಿಂಗೆ ಬರ್ತೀನಿ ಇಲ್ಲೆಕ್ಕನಿ ನಿಂಗಂದೆ ಬೊಕ್ಕ ದಾನೆ ಬಂಜಿ ಸರಿ ಬಾಲೆ ಇವರ ಕೊಲ್ದೆ ಪದಕ್ಕೂ ಬರೆಯರ ಪಲ್ಲೆ ಬಾಲೆ ಪದ ಉಂಟು ಬಾಲೆ ಎನ್ನ ಬಾಲೆ ಪದ ಉಂಟು ಪದ ಉಂಟು ರಾರವೇಣು ಗೋಪಾಲ ರಾಜಿತ ಸದ್ಗುಣ ಜಯಶೀಲ ರಾರವೇಣು ಗೋಪಾಲ ರಾರವೇಣು ಗೋಪಾಲ ರಾಜಿತ ಸದ್ಗುಣ ಈ ಪೊನ್ನನು ಅದಲ್ಲ ಅದಲ್ಲ ಟೆನ್ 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 ನನ್ನ ಪದ ಅತ್ತವು ಬಲ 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 421 ಕ್ರಮ ಸಂಖ್ಯೆ 421 ಶ್ರೀಧರ ಕೃಷ್ಣ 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 ಬಾಲಕೃಷ್ಣ ನಂದನಂದ ಗೋಪಿ ಕೃಷ್ಣ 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 ಬಾಲಕೃಷ್ಣ ನಂದನಂದ ಗೋಪಿ ಕೃಷ್ಣ ಗೋವರ್ಧನೋದ್ಧಾರ ಗೋಪಾಲನ ಗೋವರ್ಧನೋದ್ಧಾರ ಗೋಪಾಲನ ನವನೀತ ಚೋರ ನವನೀತ ಚೋರ ನೀಲಮೇಘ ಶ್ಯಾಮ ನವನೀತ ಚೋರ ವ್ಯಂಜನ ತಿನ್ನು ವ್ಯಂಜನ ತಿನ್ನು ನವನೀತ ಚೋರ ನೀಲಮೇಘ ಶ್ಯಾಮ ನವನೀತ ಚೋರ Karunakara Krishna Muralidhara Karunakara Krishna Muralidhara Krishna Krishna Balakrishna Nanda Nanda Gopi Krishna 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 Balakrishna Nanda Nanda Gopi Krishna ಗೋವರ್ಧನೋದ್ಧಾರ ಗೋಪಾಲನ ಗೋವರ್ಧನೋದ್ಧಾರ ಗೋಪಾಲನ ಗೋಪಾಲನ ಶ್ರೀಕೃಷ್ಣನು. ಎಂಚಿನ ಈತ ಜೋಕುಲ ಅಂತ ರಗಳೆ ಜನ ಭಯ ಇರ್ನ ಮಗೆ ನಿಂತು ವಾ ಉಪದ್ರ ಆತ ಎಡ್ಡೆ ಆತನ ಇರೇದಾನೆ ಎಡ್ಡೆ ಆತನ ಆ ಬಾಲ್ಯದ ಪೂರ ಗಲಾಟೆ ಆಲ್ತೊಂದು ಬುಕ್ಕ ಹೆಚ್ಚಿದೆ ಒಂಜಿ ವೇದಿಕೆ ಒಂಜಿ ಬಾಲೆ ಅಲ್ದೆ ಪಂಚಪುರ ಕೈ ಬಟ್ರೆ ಇರೆ ಗೊತ್ತಿಜ ಜೋಕುಲ ಕಣ್ಣು ಮುಚ್ಚಿ I ಕಣ್ತೋಜ್ಜಿ ಬಾಲೆ ದಾದ ಮಲ್ತ ಮಗ ಉಂತು ಆಂದ್ ఆయన ಮುಂಡೋ ಕಟ್ಟಾರ ಮೂಂಕು ಕಟ್ಟಾರ I ಕೊಂಚ ಆನೆ ಹಾಕು ಅದೇ ನನ್ನ ಏರ್ನ ನನ್ನ ಇತ್ತೆ 420 ಅಂಕಲ್ ಗೋವಿಂದ ಚೂರುಂತ್ಲೆ ಇಂದು ಅಂಡ ವಾಂಡ್ 421 420 ಇತ್ತೆ 421 ಕಡ ಇನ ಅತ್ತೆ ಏರ್ಚುಡು ಬರಿಕ್ ಬರ್ಪಾರ ಬರ್ತದೆ ಬರಿಕ್ ಉಂಟು. ಜಾಗಲ ಸುಮಾರು ಬೋಡವು ಅತ್ತೆ ಕಮಲಕ್ಕ ಆ ಎಂದು ದಾದೆ ಗೊತ್ತು ಏನ? ಬನ್ನಗ ಬಾಲೆ ಓ ಕಿಂಬುಂದು ಉಂಟು ಮಗ ಹಿಂದೆ ಪುರ್ಸೋದುಂಡ ಪುರ್ಸೋದುಂಡ ಪುರ್ಸೋತಿತ್ತಿನ ಅಂತೆ ಬಾಲೆ ಒಂದು ಕಿರುಮುಂಡಿಗೆ ಹೊರ ಉಂತು ವರ ಅವಳು ಉಂದು ಏನು ಪುರ್ಸೋತಿತ್ತಿನ ಪೂರ ಕಿರಿಂಬೆರ ಅತ್ತಾವೆ ಆಂದ ಮಗ ಉಂತು ಕಿರುಂಬು ಅತ್ತೆ ಬಾಲೆದ ಕೊಳಲುಲ ಅವು ಕರ ಇಲ್ಲಡೆ ಬಾಕಿ ಅಂಡಿ ವರ ಕೊರ್ಲೆ ಎಂಗಿನ ಕರ ಅವು ಕುರುಪಿ ಆಯ್ ಬುಲ್ಪೆ ಏನ್ಲೆ ಸಿಕ್ಕಿದ ಮಾಂ ಬಂತೇರು ಕೊರೊಚ್ಚಿ ಅಪ್ಪ ಇರಗೆ ನನ್ನ ಕೊರ್ಪೆ ಅಪ್ಪ ಕೊರ್ಲೆ ಅಪ್ಪ ಈ ಬಾಲೆಗೆ ಕಣ್ಣು ತೋಜ್ಜಿ ಅಯ್ಯೋ ದಾದಪ್ಪ ಇಂದು ಪುರ ಉಂತ್ಲೆ ಉಂತ್ಲೆ ವರ ಕೊರ್ಲೆ ಇರಗೆ ನನ್ನ ಕೊರ್ಪೆ ಅಪ್ಪ. ಈ ರೆಡ್ಡೆ ಬಾಲೆ ಅತ್ತ. ಸಿಗ್ತಾರಾ? ಏನ್ ತಿಕ್ಕಿ ಮಂತ ಮಗ. ಕೊರ್ಪೆ ಅಪ್ಪ. ತಿಕ್ಕಿ ಮಂತ ಮಂಪೆನಾ ಅಪ್ಪ. ಒಳ್ಳೆತ ಕೀರೆ ಬೊಕ ರಡ್ಡು ಕೊರ್ಪೆ ಕೊಲಾಲ ರಡ್ಡು ಕೊರ್ಪೆ ಅವ ಇದೆ ಈ ಒಟ್ಟಿ ಬಾಳೆಲ್ ಪತ್ತ ಈ ಮುಳ್ಳು ಈ ಮುಳ್ಳು ಉಂಟವಾ? ಈ ಮುಳ್ಳು ಅಂತಲೇ ಬಾಳೆ ನಾಳೆ ಅಲ್ಪರ್ದು ಬರಿ ಬಾಲೆ ಉಳ್ಳ ಹಿಡ್ದು ಬರೋಡು ಓ ದೇವರೇ ನಿಕ್ಕ ಬೊಕ ರಡ್ಡು ಕೊಪ್ಪೆ ಕೊರ್ಲೆ ಅವರ ರಡ್ಡು ಕೊಪ್ಪೆ ಅವ ಇನ್ನು ಕೈಟ್ ಮತ್ತೊಂದು ಅಲ್ಪರ್ದರ್ರೆ ಚಿ ಅಗ್ಗೆರೆಜ್ಜಿ ಮಿಂಚ ಅಗ್ಗರಜ್ಜಿ ಕರ್ಮು ತಿನ್ಪುಣಿ ಉಳ್ಳ ಹಿಡ್ದು ಬಾಲೆ ಬಂದು ಕೊರ್ತತೆ ಗೊತ್ತಾಯ್ತಿಂದ ಯಾನಿ ಬರಟ್ ಬಂದು ಕೊರ್ಪೆ ಅಂಚೆ ನಡ್ಪುಲಪ್ಪ ಅವೇ ಪೊಲೆ ಪುಳೆ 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 ಬೋಲೆ ಬೋಲೆ ಕ್ರಮ ಸಂಖ್ಯೆ ಕ್ರಮ ಸಂಖ್ಯೆ 420 ಗೋವಿಂದ ಇತ್ತೆ ಎಕಡ 21 ಅವ ಅಂಚಿಚ್ಚಿ ಮುಗುರುದ ತೆಲಿಕೇಡು ಬಲೆ ಬಲೆ ಕೃಷ್ಣ ಇರು ಪುಗರಲ್ಡ ಮುಗಿಯಂದು ஒரு தாய் ಕೃಷ್ಣ ಮುಗುರುದ ತೆಲಿಕೇಡು ಬಲೆ ಬಲೆ ಕೃಷ್ಣ ಇರು ಪುಗರಲ್ಡ ಮುಗಿಯಂದಿ ஒரு தாய் ಕೃಷ್ಣ ಪುರಲಿದ ಸ್ವರಮಲ್ದು ಬಲೆಯೇ ಕೃಷ್ಣ ಪುರಲಿದ ಸ್ವರಮಲ್ದು ಬಲೆಯೇ ಕೃಷ್ಣ ಇರು ಕರನಿಲ್ಕೆ ಬೆஞ்ஞாನ ತಿನ್ಲಿ ಕೃಷ್ಣ ಮುಗುರುದ ತೆಲಿಕೇಡು ಬಲೆ ಬಲೆ ಕೃಷ್ಣ ಇರು ಪುಗರಲ್ಡ ಮುಗಿಯಂದಿ ஒரு தாய் ಕೃಷ್ಣ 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 ಪುರಲಿದ ಸ್ವರಮಲ್ತು ಬಲೆಯೇ ಕೃಷ್ಣ ಪುರಲಿದ ಸ್ವರಮಲ್ತು ಬಲೆಯೇ ಕೃಷ್ಣ ಇರು ಕರನಿಲ್ಕೆ ಬೆஞ்ஞாನ ತಿನ್ಲಿ ಕೃಷ್ಣ ಮುಗುರುದ ತೆಲಿಕೇಡು ಬಲೆ ಬಲೆ ಕೃಷ್ಣ ಮುಗುರುದ ತೆಲಿಕೇಡು ಬಲೆ ಬಲೆ ಕೃಷ್ಣ ಇರಿ ಪುಗರಲ್ಡ ಮುಗಿಯಂದಿ ஒரு தாய் ಕೃಷ್ಣ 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 ಪದ ಉಂಟು ಪದ ಉಂಟು ఆయన ಅಲ್ಪನ ఆయన ಕುದುಪೆ ಬಂಜಿನ ಅಲ್ಪನ ಗೊತ್ತಾಪ್ಜಿ ಪೊರ್ಲಾತ್ನಪ್ಪು ಬಾರಿ ಪೊರ್ಲಾ ಬಲೆ ಕಂದು ಕರ ಕರನ್ನು ಬರೀ ಕರ ಉಂಡು ಇಂದೆ ನಿಕಲ್ನ ಕೊಳ್ಳಲು. ಕಿಮ್ಮುಂಡು. ಒಂತೆ ಒಂತೆ ಪೊರ್ತು ನನ್ನ ಒಂತೆ ಪೊರ್ತು. ಇತ್ತೆ ಆಂಡ ಒಂದು ಬಲ್ಲ ಇಪ್ನ ಆಂದುಂಡ ತೌಲು ಬಲ್ಲ ಇಪ್ನ ಸುರು ಅಲ್ಪ್ಲೆ. ಅಕ್ಕುಲು ಬಲ್ಲೋ ಇಪ್ಪಡಿ. ಒಂದು ಫಲಿತಾಂಶ ಇತ್ತು. ಫಲಿತಾಂಶ ಬಂದು. ಫಲಿತಾಂಶ ಅವರ ತೌಲೆ ಜೋಕ್ಲ నుంచి ಈಗ ಬರಿಟಿ ಕುಳ್ಳೆ. ಬಹುಮಾನ. ಅಪ್ಪ ಕುಳ್ಳೆ. ಬಹುಮಾನ ವಿತರಣೆ ಇತ್ತೆ ಇನಾಮ್ ಇನಾಮ್ ಕೊರ್ಪುನ ಅವ. ಇತ್ತೆ ಸ್ಪರ್ಧೆ ಮಾತ ಬಾರಿ ಫೊರ್ಲು ನಡತ್ತದೆ. ನಾನಿತ್ತೆ ಒಂಜಿ ಇಂದು ಇಂಚಿನ ಬಹುಮಾನ ವಿತರಣೆ ಏರ್ನ ವೆಡ್ಡ ಒಯ್ಪೆರಂಜಿ ಆನಂದಪ್ಪು. ಜೋಗಲೆ ಮಾತ ಫತರೋಡು ಆನಂದಪ್ಪು ಅಂತ ಅಲ್ಪರಲ್ಲಿ. ಅಲ್ಲ ಯಾನೊಂಜಿ ಏರೆರೆಗೆ ತದ ಅಂಕ ಬುಡ್ತು ಒಂಜಿ ಕೇಳೋಣ ಅಲ್ಲ ಬಾಗತ್ತರೆ ಜೋಕುಲು ಒಂಜಿ ಅಂಕದ ಗೊತ್ತಾಗ್ಲ. ಯಾಜಿ ಪಕ್ಕ ಅಕಲ ಅರ್ಜಂತ ದೇತೊಂದಾರು. ಅಕ್ಕಡೆ ಬಂಡಲ್. ಓ ಓ ಇದು ಅಂಕ ಅಲ್ಪ ರಡ್ಡು ಜನ ಎದುರು ಕುಲ್ದೇರತ್ತ ಅಂಕ ಬ ಏ ಪರ್ಪುರ್ಚಿ. ಕೆಟ್ಟ ಬಹುಮಾನ. ಯಾನ್ ಅಕಡೆ ಜೆತಾರ್ ಬನಿಗಳು ಕುಳ್ಳೆ ಬರ್ಪೆ. ಬೇಗ ಬಲ್ಲೆ. ಅಮ್ಮ ಬಾಡ. ನಂಗೆ ಬಹುಮಾನ ಬಹುಮಾನ. ಕೊರ್ಪೆ. ಬೊಕ ಇರೆಗ್ ಅಮ್ಮು ಕೊರ್ಪೆ. ಅಮ್ಮ ಬಾಡಮ್ಮ. ಈ ಸರ್ತಿ ನಮಕ್ಕೆ ಅವ. ಅಮ್ಮ ಅಮ್ಮ, ಈ ಸರ್ತಿ ನಂಗೆ ಕಪ್ಪು. ಎಂಚಿಂತ? ಬಾಲೆ. ಬಾಲೆ ಕಪ್ಪು, ಬಾಲೆ. ನಮಕ್ಕೆ ತಿಕ್ಕಿ ಬಾಲೆ. ಬಾಲೆ. ಆನಂದಪ್ಪು ಕೊರ್ಪೆ ಕೊರ್ಪೆ ಉಂತುಲೆ. ತುಗ ತುಗ ಬಲೆ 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 ಜೋಕುಲು ಮತ್ತೆ ಬಲೆ ಬಗ ಬಲೆ ಬಗ. ಮೆಲ್ಲ ಮೆಲ್ಲಪ್ಪು. ಜಾಗ್ರತೆ. ಆಂದ ಮನೆ ಬಂತು ಅಲ್ಲ ಓ ಕೈಲಾತಿ ಕುಂಜ ಅಯ್ಯೋ ಓಡೆಂದ ಬೀಜರದಿ. ಇತ್ತೆ ನಮ್ಮ ಇನಿತ ಸ್ಪರ್ಧೆ ಮಾತ ಆಂಡ್ ಐಟ್ ಜೋಕುಲೆನ್ ಮಾತ ನಮ್ಮ ಆಯ್ಕೆ ಮಲ್ತ ಮಲ್ತದ. ಈಗ ಸುಮಾರು ಜೋಕುಲಿತ್ತ ಅಂಡ್ ನಂಗೆ ರಡ್ಡು ಜೋಕುಲು ಆಯ್ಕೆ ಐನಿ. ಇನಿತ ಪ್ರಥಮ ಬಹುಮಾನ ಸುರುತ್ತ ಆತುಜಿ ಬೇ ಯಾ ದೇವ್ರ ಪೂಜಾ ಸುರುತ್ತ ಇನಾಮು ಗೆಂದಿನ ಬಾಲೆ ದಾಯ್ದ ಇಂಜಿನ ಆ ಬಲ್ಲ ಇಪ್ಪ ನಾನು ತಯಾರು ಅನ್ಪ್ಲೆ ಮನ್ಪೇನ ಅಡಿ ಬರ್ಪೇರು ಬರ್ಪೇರು ಅದು ಅಂಚ ಇನಿತೆ ನಮ್ಮ ಈ ಸ್ಪರ್ಧೆಡ್ ಸುರುತ್ತ ಇಂದ ಓ ಅಂಬಿಯ ದೆನ್ನು ಪುರ ಕದೆಲ್ಪ್ಲೆ ಆ ಸುರುಕು. ಓ ಸಪ್ರೆ ಮಾಮು ಗಬ್ಬುದೀಪೆ ಬೇಗ ಪಂಡಿದ್ದು. ಮಂಗ್ಯಾಲ್ ಪೇರಲ್ಲಿ ಬಾಮು. ಗೊತ್ತುಗುಲ. ಇನಿತ ಸುರುತ್ತ ಇನಾಮು ಗೆಂದಿನ ಬಾಲೆ ಗಚ್ಚನು ಬೆಳ್ದೈನಿ ಮೋನೆ ತೂಡಲ ಪನುವೆನ ಬೇನೆ ಮಲ್ಪನ ಬಾಲೆ ದುಡಲಿಗೆ ದಾನೆ ಸೊರ್ಕು ದಾನೆ ಕಚೋ. ಸುರುತ ಬಹುಮಾನ ಬಾ ಆ ಬಾಲೆಗೆ. ಅಂದ ಎನ್ನ ಬಾಲೆ ಎನ್ನ ಬಾಲೆಗೆ ಇಜ್ಜಿ. ಈ ದಾಯಿ ಗಡಿ ಎಂಚಿನ ಗಡಿಬಿಡಿ? ಆತುಜಿ ಒಂಜಿ ಬಹುಮಾನ ಕೊರೋನ್ಗ ಇತ್ತೆ ಇಂದು ಘೋಷಣೆ అయినతే ಉಂತಲೆ ಗಡಿನೆ ಬಚ್ಚಿ ಬಾಲೆಗ್ ಕೊರೋನ್ಗ. ಜಾಗ್ರತೆ, ನಾನು ಪ್ರಮಾಣ ಪತ್ರ ಉಂಟು ಉದ್ದೆ ತೊಲ್ಲೆ ಅಲ್ಪ ಅವ. ಅವು ಎಲ್ಲಿ ಅವು ಮಲ್ಲು ಮಲ್ಲ ಮಲ್ಲ ಮಲ್ಲ. ಇಂದು ರಡ್ನೆ ರಡ್ನೆ ಇನಾಮು ಸೋತ ಮಾಮ. ಬಾಲೆ ಕುಮಾರಿ ದೀಪ್ತಿಯ ಆ ಲೆಪ್ಲೆ ಇಡೆ ಲೆಪ್ಲೆ ಓ ತಾತಗೆ ಇಜ್ಜೇರಾ ಇಲ್ಲಡೆ ಐನ ಪದ್ಧತಿಲ್ಲ ಅವ ಐನ್ ದೆತ್ತಿಲ್ಲ ದೆತ್ತಿದಾಯಿ ಗೊತ್ತಿಲ್ಲ. ಬಾಳೆಹಣ್ಣು ಪತ್ತೊರ್ಲೆ, ಬಾಳೆಹಣ್ಣು ಪತ್ತೊರ್ಲೆ. ಗೊತ್ತುಂಟು ಈ ತರ ಬಂದಾವ. ಆ ಬಾಳೆ ಪಾಪ ಅರೆ ಆ ಚುಚ್ಚೊಂದುಂಡಿ. ಇರಕ್ ಆತ್ಲ ಗೊತ್ತಾಪುಜಿ. ನೀ ಬಾಳೆ ಬಾಳೆ ದಕ್ಕುನುದುಲೆ ಬಾಳೆ ಅಯ್ಯೋ. ಆತ್ ಬಾಲದ ಅಯನ್ ತಮ್ಮಲೆ ಕಂಸ ಲೆಕ್ಕ ಉಂಟು. ಆ ಬಾಲೆಗೆ ಬಹುಮಾನ. ಏರ್ದೆ ಕಂಸೆ, ಏರ್ದೆ ಕಂಸೆ. ಕೊಡಪನ ಎನ್ನ ಬಾಳೆ ಕಂಸೆ ಇದು, ಎನ್ನ ಬಾಳೆ ಕಂಸೆ ಇದು. ತುಲದೆ ಬಾಳೆದ ಮೋಡಿ ತುಲದೆ ಏತ್ ಬರ್ಲುಂಡು. ಎನ್ನ ಬಾಳೆ ಕಂಸೆ? ಬಲ್ಲೆ ಕಂಸನಿಲ್ಲ, ಆಪುಜಿ. ಕಂಸನಿಲ್ಲ, ಆಮೇಲೆ ಕುದುರೆ. ಕೊಡಪನ ಎನ್ನ? ಕೊಡಪನ. ಇಂಚಿನ ನಾಯಿ ಜಪ್ಪೆ ಹೊಡ್ಪಿಜೆ. ಈ ಪುಲ್ ಪೊಡ್ಚು ಮಗ. ಮನಸ್ಸುಲೇ ಅಯ್ಯೋ ದೇವರೇ, ಭಾರಿ ಹಟ್ಟದ ಬಾಲೆವು. ಎಂಕ್ ಕೇನಂದು ಎಂಕ್ ವಿಷಯ ಗೊತ್ತಾಂಚೂರು. ಆಯ್ನ ಜಪ್ಪುಜೆ ಮಾದರೆ ದಾದಲ್ಲ ಕೊರ್ಲೆ. ಹೊರಲ್ ಎತ್ತಪ್ಪೋಲೆ ಬಾಲೆ. ಈ ದೊಂಕೊನಿಕ್ಕಿಟ್ಟೆ. ದೊಂಕುಲ ಬುಡ್ಪೆಲ್ಲ ಕಾಡು ರಡ್ಡು ಬುಡ್ಪೆ ಅನ್ಲ. ಒಂಜಿ ಬಾಲೆ ಬುದ್ಧಿ ಮಾಡ್ರಿ ಆಪುಜಿ ನಿಕ್ಲೆಗ್ ಗೊತ್ತಾಗ್ತದೆ ಆತಿ ಏಡ ಮಾತಿರ್ನಿ ಕಂಡನ ಬಂದ ಹಾಕಾವೆ. ಶಾಂತಿ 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 ರತ್ತಿದಪ್ಪೆ. ಉಂತಾಲೆ ಉಂತಾಲೆ ಉಂತಾಲೆ. ಅಂಚಿನಲ್ಲಿ ಕೊರ್ಲೆ ಬಾಲೆ ಬುಲಿ ಪೂಜೆ. ಪುಲಿಪೊರ್ಚಿ ಎನ್ನ ಬಾಲೆ ಗಿಂಜನ ಕೊರಿಯರ್ ಕೊರಿಯರ್. ಕೊರ್ಪೆ ಕೊರ್ಪೆ ಒಯ್ ಬುಲ್ಪೊಚ್ಚೆ ಕೊರ್ಪೆ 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 ಕೊರ್ಪೆ. ಉಂಟುಂಡು ಅವು. ಸಪ್ರ ಮಾಮು. ಅಕ್ಕ, ಎಂಕೊಂಜಿ ಸತ್ಯ ಗೊತ್ತಾನಿತ್ತೆ. ಎಂಜಿನೆ? ನಮ್ಮ ಜೋಕುಲ್ನ ಮನಸ್ಸನ್ನು ಸುರುಕು ತೆರಿಯು ನೋಡು. ಅತ್ತೆ. ಅಲ್ಲ, ಇತ್ತ ದಾದ ಗೊತ್ತುಂಡೆ, ಸ್ಪರ್ಧೆಡ್ ಗೆಂದನ ಬಾಳಿಗೆ ನಮ್ಮ ಕೊರ್ಪ ಅಂದೆ. ಅಂಚೆ ಅಂದು ಸೋತನ ಬಾಳಿಗೆ ಮನಸ್ಸು ಸಮಾಧಾನ ಆಯರ ಅಂದ್ಲ ದಾದ ಅಲ್ಲ ಕೊರೋಡಿತ್ತು. ಬಿಜಿನ ಏತ್ ಬೇಜಾರಾಪು ಗೊತ್ತುಂಡೆ. ಅತ್ತ. ಬುಲ್ಪೊಟ್ ಬುಲ್ಪೊಟ್ ಅಮ್ಮ, ಬುಲ್ಪೊಟ್ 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 ಹೊರ ಕೊಡ್ದು ಬಿಡ್ಲಿ ಆಯ್ತು. ಈ ಬಾಲೆಗೆ ಸಮಾಧಾನಕರ ಬಹುಮಾನ. ಅಲ್ಲ, ನಂಗೆ ನಂಗೆ ಅಂಚನ ಗೆತ್ತೊಂದು ಬಂಜು ಅಯ್ಯ. ರಾಜವ ರಾಜವ. ಆನ್ ಆನ್. ರಾಜತ್ ಮೂಜಿ ಪೋಪನಜ್ಜ. ಉಂತ್ಲ ಆನ್. ಆಂಡ್ ಓಲು ಸಂಘಟನೆ ಮೂಲುಂದತ್ತು ಓಲೇ ಸಂಘಟನೆ ಮಲ್ಪ ವಾ ಸ್ಪರ್ಧೆನೆ ದಿವಾಡು, ಸಂಗೀತ ಆವಡ್, ನೃತ್ಯ ಆವಡ್, ಅತನ ಒಂಜಿ ವೇಷ ಆವಡ್, ಒವು ಸ್ಪರ್ಧೆ ಇಡ್ಲ ಜೋಕುಲೆನ ಅಳವಡಿಸವಣ್ಣಗ ಭಾರಿ ಜಾಗ್ರತೆ ಮಲ್ಪೊಡು. ದಯಪಂಡ ಜೋಕುಲ ಒಂಜಿ ಪೂ ಮನಸ್ಸು ಇತ್ತಲೇಕ ಬೊಕ? ಐಕ್ಲೆಗ್ ಒವು ಸರಿ ಒವು ತಪ್ಪೊಂದು ಗೊತ್ತಾಪುಜಿ. ಅಮ್ಮ ಎನ್ನವು. ಬಾಡಿಗೆದಾರಿ ನೆರವೇರಿ ಬಾಡಿಗೆದಾರಿ ಕೊರಚ. ಸಪ್ರ ಮಾಮು ಸಪ್ರ ಮಾಮು ಸಪ್ರ ಮಾಮು. ಆಯ್ ತೋರದ್ ಬಂಗಾತು. ಸಪ್ರ ಮಾಮು. ಏನು ಓಳುಂತೆ? ಸಪ್ರ ಮಾಮು. ಇರಿಂದ ಇಲ್ಲದ ತೀರ್ಥವ ಇಟ್ಟು. ಸಪ್ರ ಮಾಮು. ಅತಿ ಜೋಕ್ಲೆನ್ ಪತ್ತೊಂದು ಇಂಚ್. ಸಪ್ರ ಮಾಮು. ಆಯ್ತಾ? ಇಲ್ಲಲ್ಲಿ ಗುಂಡ ಉಂಡು ಬರ್ಪಾರ ತಿನ್ಯಾರ. ಗುಂಡೋಗು ದೇವರನ್ನು ಕೊಂಡು ಕುಳ್ಳಾವು ಯಾನ್ ಬರ್ಪಿಜಾವ. ಗುಂಡ ಮಂತೇರ. ಕೈತೇನ್ ತಿರ್ಗಾದ್ ಕಟ್ಟದಿನಿ ಬಾಲೆ ಆಯ್ ಕಟ್ಟಲ್ ಗೊತ್ತು ಆಯ್ ಬಹುಮಾನ ಸುರುತ. ಇಪ್ಪಾಡು ಇಪ್ಪಾಡು ಉಂತ್ಲೆ ಆನ್ ಇರೆಗ್ ತಿಕ್ಕನತ್ತೆ ಇಪ್ಪಾಡು. ಮುಂದೆ ಸಾಡ. ಆನ್ ಪನ್ಲೆ. ಸಪ್ರ ಮಾಮು. ಆಂದಪ್ಪು. ಆಯ್ನ ಬುಡ್ಲಿ ಈ ಪಲ್ಲೆ. ಪನ್ನಾಡಿ ಉಜ್ಜಿನ ಅಚ್ಚ, ಅದು ಜೋಕುಲೆಗ್ ಬುದ್ಧಿ ಬನ್ನೇಟ ವಾ ಸ್ಪರ್ಧೆನೆ ಇಪ್ಪಾಡು, ಎಂಚಿನ ಒಂಜಿ ವ್ಯವಸ್ಥೆನೆ ಇಪ್ಪಾಡು. ಅವಳು ಯಾನ್ ಉಲ್ಲೇಂಡ ಜೋಕುಲೆಗ್ ಸಮಾಧಾನಕರಂದತ್ತು ಒಂಜಿ ಪ್ರೋತ್ಸಾಹ ಅಲ್ಲ ಕೊರ್ದು, ಬಹುಮಾನ ಕೊರ್ದು ಜೋಕುಲ ಮನಸ್ಸು ಸಮಾಧಾನ ಮಲ್ಪೊಡು. ಅಂಚಾದ ಜೋಕುಲೆಗ್ ನನ್ನ ಸ್ಪರ್ಧೆ ಇಜ್ಜಿ ಎನ್ನ ಲೆಕ್ಕೊಡು ಯಾನಿತ್ತನಲ್ಪ ಇತ್ತುಂಡಲ ಮಾತಾ ಜೋಕುಲೆಗಳ ಬಹುಮಾನ. ಎಡ್ಡೆ. ಅತ್ತಾ? ಬೊಕ? ಈ ಖುಷಿ ನಮ್ಮ ಓರ್ ಐಟೆ ಪೋದು ದೇವರ ದರ್ಶನ ಮಲ್ತಾರ. ಕೃಷ್ಣ ಕೃಷ್ಣ ಬಾಲಕೃಷ್ಣ ನಂದನಂದ ಗೋಪಿ ಕೃಷ್ಣ, ಕೃಷ್ಣ ಕೃಷ್ಣ ಬಾಲಕೃಷ್ಣ ನಂದನಂದ ಗೋಪಿ ಕೃಷ್ಣ, ಗೋವರ್ಧನೋದ್ಧಾರ ಗೋಪಾಲನ, ಗೋವರ್ಧನೋದ್ಧಾರ ಗೋಪಾಲನ, ನವನೀತ ಚೋರ ನೀಲಮೇಘ ಶ್ಯಾಮ, ನವನೀತ ಚೋರ ನೀಲಮೇಘ ಶ್ಯಾಮ, ಕರುಣಾಕರ ಕೃಷ್ಣ ಮುರಳೀಧರ, ಕರುಣಾಕರ ಕೃಷ್ಣ ಮುರಳೀಧರ. ಅಚ್ಯುತಂ ಕೇಶವಂ ಕೃಷ್ಣ ದಾಮೋದರಂ ರಾಮನಾರಾಯಣಂ ಜಾನಕೀ ವಲ್ಲಭಂ. ಅಚ್ಯುತಂ ಕೇಶವಂ ಕೃಷ್ಣ ದಾಮೋದರಂ ರಾಮನಾರಾಯಣಂ ಜಾನಕೀ ವಲ್ಲಭಂ. ಆದಿದೇವ ಸಕಲಾಗಮ ಪೂಜಿತ ಯಾದವ ಕುಲಮೋಗನ ರೂಪ, ವೇದೋದ್ಧಾರತಿ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ, ನಾರಾಯಣ they ನಮೋ ನಮೋ, ಭವನಾರದ ತನ್ನುತ ನಮೋ ನಮೋ. ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಮಂಗಳಂ. ನಿತ್ಯಮಂಗಳಂ ಶುಭಮಂಗಳಂ ನಿತ್ಯಮಂಗಳಂ ಭದ್ರಂ ಶುಭಂ ಮಂಗಳಂ. ಕರದಳು ಪರಗು ಪಾದಾಂಕುಶಧಾರಿಗೆ ಕರುಜ ದೀಪಕುತರ ಪುರೆ ಬಗೆ ಉರಗಭೂಷಣನ ಕುಮಾರ ಗಜವತನನ ಚರಣ ಕಮಲಕ್ಕೆ ಆರತಿ ಎತ್ತಿರೆ ಆರತಿ ಬೆಳಗಿದೆ. ಗಜಮುಖದವಾಗಿ ಗಣಪಗಿ. Yaksha Telike.